ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ತಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಲ ನಿರಳುಗಲ ಇನ ಇತ್ತಿನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ತುಳುವ ನೆಲ. ಜಗತ್ತದ ದೇವರೆ ಕೋಣೆ ಭಾರತ, ಭಾರತದ ದೇವರೆ ಕೋಣೆ ತುಳುವ ನೆಲ. ಈ ತುಳುವ ನೆಲಟ್ಟು ಅವೇತೋ ಕಾರ್ಣಿಕದ ದೇವ ದೈವಸ್ಥಾನವುಳ್ಳ ನೆನೆತಿ ಕಾರ್ಯ ನಿಜಾಪುನಂಚಿತ್ತಿನ ಪಂಡಿನಾಲೈ ದೊಂಡೆಡಾವಡು ನಂಡ ಕಷ್ಟೊಳು ಪೂರ ಪರಿಹಾರ ಆಪುನಂಚಿತ್ತಿನ ಕಾರ್ಣಿಕದ ಕ್ಷೇತ್ರಳುಲ್ಲ ನಂಗೆ ಮಾತ್ರ ತೆರೆದು ಬರ್ಪುಜಿ ನಮ್ಮ ಇತ್ತೆ ಹೊಸ ಹೊಸ ಪಜ್ಜೊಳಗೆ ಅಜ್ಜದೀತ ಆಂಡ ಅತೀ ಪ್ರಾಚೀನವಾಯಿನಂಚಿತ್ತಿನ ಪುಣ್ಯಕ್ಷೇತ್ರೊಳಗೆ ಪೋವಡು ಅಲ್ತ ದೈವೊಳ್ನ ಸತ್ಯಚಿತ್ತೊಳ್ನ ಪೊಲಬುಲೇನು ಪೂರ ತೆರೆಯೋ ನೋಡು ಅವೇನು ಜಗತ್ತಿಗೆ ಪಟ್ಟೊಡು ಪಣಪನ ಮಲ್ಲ ಅಂಗಡು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ ವೀಕ್ಷಕ ಬಂಧುಗಳು ಇನ್ನು ನಮ್ಮ ಬತ್ತುಂತಿನಂಚಿತ್ತಿನ ಒಂದು ಕ್ಷೇತ್ರನೇ ಮಾಮಲ್ಲ ಕಾರ್ಣಿಕದ ಪವಿತ್ರ ಕ್ಷೇತ್ರ, ಜಗತ್ತದ ತೀರ್ಥಕ್ಷೇತ್ರ ಒಂಜಾಯಿನಂಚಿತ್ತಿನ ಚರ್ಮವ್ಯಾಧಿನ ನಿವಾರಣೆ ಮಲ್ಪುನಂಚಿತ್ತಿನ ಸಿಕ್ಕು ಸಂಕಟ ದೂರ ಆಪುನಂಚಿತ್ತಿನ ನೆನೆತಿನ ಇಷ್ಟಾರ್ಥಗಳು ಪೂರ ನಂಗೆ ಪ್ರಾಪ್ತಿಯಾಪುನಂಚಿತ್ತಿನ ಪುಣ್ಯಕ್ಷೇತ್ರ ನೆಲ್ಲಿ ತೀರ್ಥ ಸೋಮನಾಥನ ಗುಹಾಲಯ. ಈ ಗುಹಾಲಯಗೆ ಕ್ಷೇತ್ರಪಾಲೆ ಆದುಂತು ನಂಚಿತ್ತಿನ ಮಾವೇರಿ ಗಂಗೆ ಮೀದು ಬತ್ತುನಂಚಿತ್ತಿನ ಅರಸು ಉಳ್ಳಾಯೇ ಪಿಲಿಚಂಡಿ ఒక ಪರಿವಾರ ಶಕ್ತಿಲು ಕೊನೆ ಊರಿನಂಚಿತ್ತಿನ ಪುಣ್ಯ ನಡೆಕೆ ನಮ್ಮ ಬೈದ ಆ ಕ್ಷೇತ್ರದ ಕಾರ್ಣಿಕದ ಪೊಲಬುಲೆನು ತೆರೆಯೋಣಗ ಉಳ್ಳಾಯ ಮೂಲು ಕ್ಷೇತ್ರಪಾಲೆ ಆದು ಕ್ಷೇತ್ರ ನಿಂಚ ನಡಪ ಒಂದು ಉಳ್ಳೇರೆ ಮುಲ್ತ ಕಾರ್ಣಿಕದಾದ ಒಂದೇನು ಪೂರ ತೆರೆಯೊಂದು ಬರ್ಕ ನೆಲ್ಲಿ ತೀರ್ಥದ ಪುಣ್ಯ ನಡೆಟ ಮೆರೆಪುನಂಚಿತ್ತಿನ ದೈವಸ್ಥಾನದ ಪೊಲಬುಲೆನ ತೆರೆಯರೆ ಈ ಸಾನ್ನಿಧ್ಯದಳೆ ಪೋಕ ಬಲೆ ಒಂದು ನೆಲ್ಲಿ ತೀರ್ಥದ ಕ್ಷೇತ್ರಪಾಲೆ ಮೆರೆಪುನಂಚಿತ್ತಿನ ದಿವ್ಯ ಸನ್ನಿಧ. ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ಮಾಮಲ್ಲ ಕಾರ್ಣಿಕ ಕ್ಷೇತ್ರ ಸೋಮನಾಥ ದೇವೇರ್ನ ಒಂದು ಆಡಳಿತ ಮೊಕ್ತೇಸರಿನ ನಡಪ ಒಂದು ಪೋಯಿನಾರು ದುಂಬದ ಸುಬ್ರಾಯ ಭಟ್ರು. ಈ ಕ್ಷೇತ್ರ ಬಾರಿ ಕಷ್ಟೊಡಿಪುನಗ ಮಸ್ತ್ ಸಮಸ್ಯೆಲು ಪುನಗ ಅವೇನು ಪೂರ ಊರಿನ ಪತ್ತೊಂದು ಪರ ಊರಿನ ಪತ್ತೊಂದು ನಡಪ ಒಂದು ಪೋಯಿನ ಚಿತ್ರ ಪುಣ್ಯಾತ್ಮಿತ್ತೆ ಉಳ್ಳಾಯನ ಪಾದ ಸೇರಿದೇರೆ. ಆರ್ ನಮ್ಮ ಮಗೆ ಪ್ರಸನ್ನ ಭಟ್ರು ಕ್ಷೇತ್ರದ ಸಮಿತಿದ ಸದಸ್ಯ ಆದುಳ್ಳೇರು, ಎಂಡೋಮೆಂಟ್ ಸಮಿತಿದ ಸದಸ್ಯಲ ಆದುಳ್ಳೇರು. ಈ ಕ್ಷೇತ್ರದ ಪ್ರತಿಯೊಂದು ಜವಾಬ್ದಾರಿನ ಅಧ್ಯಕ್ಷರನ್ನ ನಿರ್ದೇಶನ ನಡಪ ಒಂದು ಪೋಂದುಳ್ಳೇರು. ನಮ್ಮೊಟ್ಟಿಗೆ ಪ್ರಸನ್ನ ಭಟ್ರುಳ್ಳೇರು. ಆಡ ಕ್ಷೇತ್ರದ ಬಗ್ಗೆ ಇಡ್ತೇನೆ ನನಗೆ. ಪ್ರಸನ್ನ ಭಟ್ರು ನಮಸ್ಕಾರ. ನಮಸ್ತೆ. ಭಾರಿ ಪ್ರಾಚೀನ ಕ್ಷೇತ್ರ ನಮ್ಮ ಸೋಮನಾಥನ ಸಾನ್ನಿಧ್ಯ. ಸೋಮನಾಥನ ಸಾನ್ನಿಧ್ಯಗಳು ನಮ್ಮ ಕ್ಷೇತ್ರಪಾಲ ಉಳ್ಳಾಯ ಅರಸಲು ಉಳ್ಳೇರ ಅಂಚಿನ ಪರಿವಾರ ಶಕ್ತಿಲುಳ್ಳೇರು. ಈ ಕ್ಷೇತ್ರದ ಉಳ್ಳಾಯನ ಸೋಮನಾಥನ ಒಂದು ಚರಿತ್ರದ ತಿಳ್ಕೊಳ್ಳಿ. ಒಂದು ಕ್ಷೇತ್ರಪಾಲ ಉಳ್ಳಾಯ ಇದೆ ಆಯ್ತಾ. ನಿಜವಾದ ಅರ್ಥದ ಬಣ್ಣ ಕ್ಷೇತ್ರನ ಪೂರ ತೂಂದಿಪ್ಪುನಾರೊಂದು ಒಂಜಿ ವಿಷಯ ದುಮ್ಮದಕ್ಕೂ ಪಂತಿನ ತೆರೆಯೊಂದಿನಿ ಕ್ಷೇತ್ರಗೆ ಎಲ್ಲ ಬಂತನ್ನ ವಿಚಾರತೊಂದು ದೇವರಿನ ಪೋಡನ್ನ ಆಡ ಕೇಂದ್ರದ ಪೋಡು ಒಂದು ಅಂಚೆ ಸಂಪ್ರದಾಯ ಇತ್ತಿನ ದೈವ ಅಂತ ಪಂಚೇರು ಅಂಚೆ ಇನಿಗಿಲಾವು ದಾದ ಬಂದ ಎಂಗ್ಳಿಗೂ ಮೂರು ದೇವರನ್ನ ಪೂಜೆ ಆದ ಕ್ಷೇತ್ರಪಾಲ ಪೂಜೆ ಆದೇ ಎಂಗ್ಳು ಇದೇ ಜಪ್ಪನು ಜತ್ತದ ಪಕ್ಕ ಗುರುಕುಲೆಗೆ ಬೇತ ದೈವನಕ್ಲೆ ಪೂರ ದೀಪ ದೀಪನಂದ ದೇವರನ್ನ ಪೂಜೆ ಆದ ಕ್ಷೇತ್ರಪಾಲ ಉಳ್ಳೆಯಾಗಿ ಗುರುಕುದಿ ಪೂಜೆ ಆದಿ ನಮ್ಮ ಹೋಗ್ತೀನಿ ಅಂಚನೆ ಮೂಲು ಹೆಂಚಿನ ವಿಶೇಷ ಇತ್ತಿನಲ್ಲ ದೇವರನ್ನ ಪೂಜೆ ಆಗಿ ಕೂಡಲೇ ಮೂಲು ದೇವರೇ ಕ್ಷೇತ್ರಪಾಲ ಉಳ್ಳೆಯಾಗಲ ಒಂದು ಪರ್ವ ಮಲ್ಪರಂಡು ಆ ಪರ್ವ ಮಲ್ತದೆ ಪಿದೇ ಜಪ್ಪನು ಬೊಕ್ಕ ಬಾಕಿ ಪಂಚ ದೈವಲೆಗೆ ಬೇಟೆ ಕಾರ್ಯಕ್ರಮ ಇತ್ತಿನ ಮಲ್ಪನು ಅವು ಮಾತಾ ಅವು ಉತ್ಸವದ ಟೈಮ್ ಆವಡು ಅಥವಾ ದೀಪೋತ್ಸವ ಆವಡು ಅಥವಾ ಇಂಚಿನ ರಂಗಪೂಜೆ ಇತ್ತಿನ ಕ್ಷೇತ್ರಪಾಲಗಳ ಒಂದು ಅಗೇಲಿದು ಪಂಚಕಜ್ಜಾರಿ ಪೂಜೆ ಮಾಡ್ಕೊಂಡು ಸಂಪ್ರದಾಯ ಅವು ಇಂಥ ಉಂಟು. ಆರ ಅಂಚ ಉತ್ಸವದ ಟೈಮ್ಡು ಬಯ್ಯದ ಪೊತ್ತುಗು ಆರಡು ದಾನಿ ಆರ್ನ ಭಂಡಾರನ ಮಿತ್ತೆ ಆರ್ನ ಸನ್ನಿಧಿ ಉಂಟು ಮಿತ್ತೆ ಕಡೆ ಕೊನೋದು ಅವಳು ತೆಪ್ಪಾದು ಪೂಜೆ ಪುನಸ್ಕಾರ ಆದು ದೇವರನ್ನ ರಥೋತ್ಸವ ಆದು ದೇವರನಲ್ಲಿ ಕಟ್ಟೆ ಉಂಟು ಕಟ್ಟೆ ಪೂಜೆ ಆದು ದೇವರವಳು ಕುಳ್ಳಂಗ ಕ್ಷೇತ್ರಪಾಲ ಉಳ್ಳಾಯರ್ನ ಗಗ್ಗರದ ಸೇವೆ ಉಂಟು. ಆ ಗಗ್ಗರ ಸೇವೆ ಮಲ್ತಿದ್ದು ದೇವರು ಜಲಕ ಹೋದು ಜಲಕ ಹೋದು ಬತ್ತಿ ಬೊಕ್ಕ ಜಲಕದ ಕಟ್ಟೆಯಂದೇ ಉಂಟು ಅವಳು ಕಟ್ಟೆ ಪೂಜೆ ಆದು ಕ್ಷೇತ್ರಪಾಲ ಉಳ್ಳಾಯ ಅಣಿಗಟ್ಟದು ದೇವರ ನಡೆ ಬರ್ಪೇರು ಬರ್ತದೆ ದೇವರಿಗೆ ಹಿಂಗಾರ ಮರ್ಯಾದೆ ಬರೋದು ಕಟ್ಟೆ ಅಣಿಗಟ್ಟಿದೆ ಬರ್ತದೆ ದೇವರಿಗೆ ಒಂದು ಮರ್ಯಾದೆ ಬರ್ಪನ ಉಂಡು ಅವಳು ಕಟ್ಟ ಪೂಜೆ ಆದ ಅಂಚ ಅವಳು
ದೇವರನ್ನ ಎದುರು ಬರ್ತದೆ ಉಂಟುದು ದೇವರಿಗೆ ಮರ್ಯಾದೆ ಕೊಟ್ಟು ದೇವರೆಲ್ಲ ಅಲ್ಲ ಭೇಟಿಯ ಒಂದು ಬರ್ತೀನಿ ಭೇಟಿಯ ಒಂದು ಬತ್ತದು ಮೂರು ಮಿತ್ತದ್ದು ಬತ್ತ ಅನಗ ಉಂತಾದ ಆರು ಪಾತಿರ್ವೇರು ಎನ್ನ ಉತ್ಸವ ಮತ್ತು ಪೊರ್ಲು ನಡಪಡೆಯರ ಹೆಂಚಿನ ಪುರ ಆಂಡನ್ನು ಪೂರ ಕೇಳುವೇರು ಆಂಡ ಎಂಕುಲು ಆರೆ ಪಾತಿರ್ರೆಂಜಿ ತಂತಿದಾರ ಅವಳು ಏರ್ಲ ಪಾತಿರ್ರೆಂಜಿ ದೇವರೆಲ್ಲ ಆರ್ಲ ಭೇಟಿ ದೇವರನ್ನೇ ಯಾರು ಪಾತಿರ್ನು ಅಂಚ 3 ಸತಿ ಕೇಳುವೇರು ಹೆಂಚಿನ ಪುರ ಪೊರ್ಲು ನಡತನತ ಇನ್ನು ಉತ್ಸವಾದಿ ಕಾರ್ಯಕ್ರಮ ಪೊರ್ಲು ನಡತನತ ಅಂದು ಅಂಚ ಅದು ಸರಿ ಇಂಗ್ಲು ಮನೆ ಎಂಗ್ಲ ಉತ್ತರ ಆರಿಗೆ ಗೊತ್ತಾಪುಂಡು ನಮ್ಮ ಉತ್ತರ ಕೊನೆ ಗೊತ್ತಾಪುಂಡು ಅಂಚಂಡ ಪೊರ್ಲು ನಡತನಂದು ಎಣ್ಣೆ ನಾನು ಪೂರ ಕಾರ್ಯಕ್ರಮ ಪೊರ್ಲು ನಡತನಂದು ಎಣ್ಣೆ ಅಂಚ ಪಂಪೇರು ಪಂಡದು ಅಂಚಂಡ ಈರು ಗುಂಡಗಾಲಿ ಯಾನು ಮಾಡಗಪ್ಪ ಅಂಚ 3 ಸತಿ ಪಂಪೇರು ಈರು ಗುಂಡಗಾಲಿ ನಾನು ಮಾಡಾಗ ಅಂಚ 3 ಸತಿ ಪಂಡು ಸಾತಿ ಸೀದಾ ತಿತ್ತು ಬರ್ಪಿನಿ 6 ಸೀದಾ ಯಾರನ್ನ ಮಾಡಬೋತೀನಿ ಬೊಕ್ಕ ಅವಳು ಪಿರಿಗಟ್ಟುಂಡು ಎಂಕುಲು ಬರ್ಪಿನಿ ಮುನ್ನು ಕೊಟ್ಟು ಜಾಪು ಅಂಚಿನ ಒಂಜಿ ಸಂಪ್ರದಾಯ ಇನಿ ಮುಟ್ಟಲ ನಡೆದೊಂದುಂಡು ಮೂಲು ಬೇತೆ ಓಪುರ ದೈವಳಲ್ಲ ಮೂಲು ಪಿಲ್ಚಂಡಿ ಮಲ್ಲ ಎಂಕ್ಲ ಚಾಮುಂಡಿ ದೈವ ಐಬಕ್ಕ ರಕ್ತೇಶ್ವರಿ ಐಬಕ್ಕ ಸರಳ ಜಮಾದಿ ಕಾಂತರ ಜಮಾದಿ ಈತ ದೈವಳು ಮತ ಉಂಡು ನೆಕ್ ಆರ್ಡದ ಮನದಾನಿ ಐದು ಮನದಾನಿ ಐದು ಪೂರಕ್ಲ ನೇಮೋತ್ಸವ ಊರ್ದ ಲೆಕ್ಕನೆ ಬೊರ್ಲು ನೇಮೋತ್ಸವ ಐಕ್ ಒಂಜಿ ದಿನ ಐಕೇಂದ್ರ ಎಂಕುಲು ದೀತ ಅಂಚ ಆದಿಪ್ಪುನಗಲ ಮೂಲೊಂಜಿ ಎಂಕುಲ ದೊಂಪದ ಬಲಿತ ಒಂಜಿ ಜಾಗ ಉಂಟು ಪಿಲ್ಚಂಡಿ ಗುಡ್ಡೆ ಅಂತ ಬಂದ್ಬಿಟ್ಟಮ್ಮ ಅವಳು ವರ್ಷಗರ ಮುಂತ ಪಿಲ್ಚಂಡಿನ ಭಂಡಾರ ಬಹುದು ಅವಳು ಸೇರ್ತದು ಅವಳು ಉಂದುಂಡು ನೇಮೋತ್ಸವ ಉಂಡು ಅಂಡ ಉತ್ಸವದ ದುಂಬುತ ಮೂಲ ಉತ್ಸವದ ಬರಿಕೆ ನೇಮೋತ್ಸವ ಉಂಡು ಆ ನೇಮೋತ್ಸವದಲ್ಲಿ ಅವಳು ಹೋದು ಒಂಜಿ ಅಗೆಲ್ ಮಲ್ತಿದೆ ಬರ್ಪೇನೆ ಅವಳು ಹೋದು ಅಗೆಲ್ ಮಲ್ ತಂಬಿಲಾದೇ ಬರೋಡು ಅಂಚ ಅದೇ ಬೊಕ್ಕ ಮುಳ್ಳು ನೇಮೋತ್ಸವ ಸುರು ಅಗೆಲ್ ಬಂಡ ಸಾತ್ವಿಕ ರೀತಿ ಅವು ಮೂರು ಎಂಕ್ಲ ಮೂರು ಮಿತ್ತಿರ್ಲ ತಂಬಿಲಾದ ಮೂಲು ಬತ್ತ ಆ ಪ್ರಸಾದ ಬರ್ತದೆ ಮೂಲು ಅಲ್ತದ ತಾರಾಯಡ್ ಪತಮಾತದ ಮೂಲು ಸನ್ನಿಧಾನ ದೀಪ ಮಿತ್ತದ ಪಿಲ್ಚಂಡಿನ ಸನ್ನಿಧಾನ ಅಲ್ಪಟ್ ಬೊಕ್ಕ ನೇಮೋತ್ಸವ ಆತ ಪುರ ನಮ್ಮದು ನಡತೊಂದುಂಡು ಮೂಲು ನಮ್ಮ ದೈವಳ್ನ ಕಾರ್ಣಿಕದ ವಿಷಯ ನಡತನೆ ಘಟನೆದಾಲ ಕಾರ್ಣಿಕ ಬಣ್ಣ ಉಂಡು ಅವದಾಯ ಬಣ್ಣ ನಾವೈತಿ ನಮ್ಮ ಪಂಡ ಕೆಲವ ಎಂಗ್ಲ ಮೂಲು ಭಟ್ರ ಕೆಲವರು ಬರ್ತೇವೆ ಸುಮಾರು ಕಷ್ಟೋಡು ಪೂರ ಬರ್ತೇವೆ ಕೆಲವು ಸಮಸ್ಯೆ ಬಂತೇವೆ ಆರು ದೇವರೆಲ್ಲ ಬಂತೇವೆ ದೈವ ಬಂದು ಕೂತ ಪೂಜೆ ಮಾಡೋದು ಒಂದು ಸೀರೆ ಕೊರ್ಲೆ ಒಂದು ತಂಬಿಲ ಮಲ್ಪಲೆ ಪೂರ ಬಂತೇವೆ ಅದು ಏಪಲ್ಲ ಎಂಗ್ಲ ಅರ್ಚಕರು ಅವು ಭಕ್ತಿದು ಮಲ್ತು ನಾವು ಅವು ಗುಣಾಯ ಪೆಟ್ಟಿಗೆ ಬಲೆ ಮಲ್ಪಲೆ ಅಂದ್ರೆ ಅವು ಗುಣಾದೇ ಬರ್ಪೇರು ಮಾತೆಲ್ಲ ಅದು ದೇವರಿಗೆ ಒಪ್ಪಿಸೋದು ಹೋಗ್ಪೇರು ಅಂಚಿನ ಸಂಪ್ರದಾಯ ಅಂಚಿನ ಮಸ್ತ್ ವಿಷಯಗಳು ಮತ ನಮ್ಮ ಉಳ್ಳಾಯಾಗ ಬೊಕ್ಕ ಪಿಲ್ಚಂಡಿಗೆ ಬೊಕ್ಕ ಪರಿವಾರ ಸತ್ತುಡೆ ವಿಶೇಷ ಪೂಜೆದಾದ ವಿಶೇಷ ಸೇವೆ ಬಂಡ ಎಂಕ್ಲವೇ ಬಂದ ಮೂಲು ಎಂಕ್ಲ ಪರ್ಬಗು ಪತ್ತೆನಾದಿಗೆ ಬರೋನಿಗೆ ದೇವರಿಗೆ ರಂಗಪೂಜೆ ಉಂಟು ದೈವಲಿಗೆ ದೈವಲಿಗೆ ಪರ್ವ ವಿಶೇಷ ಇದು ಸಾಮಾನ್ಯ ಈ ಊರುಡು ಮದಿಮೆ ಮಸಿರಿ ಎಡ್ಡೆ ಮೇಲೆ ಅಪ್ಪ ಕೊಂಚ ದೇವರಿಗೊಂಜಿ ಪೂಜೆ ಕೊರನಾಗ ದೈವಲಿಗೆ ದಾದಂದು ಸಂಕಲ್ಪ ದೈವಲಿಗೆ ಮಲ್ಲಿಗೆ ಒಂಚೆಂಡು ಪೂ ಉಳ್ಳಾಯಿಗೆ ಸೋಮನಾಥಗೆ ರಂಗಪೂಜೆ ಅನುಕೂಲ ಇತ್ತು ಸಾಮಾನ್ಯ ಪೂಜೆ ರುದ್ರಾಭಿಷೇಕ ಅಂಚೆಂಡು ದೈವಗಳು ಒಂಚೆಂಡು ಮಲ್ಲಿಗೆ ಅಂಚ ಕೊರ್ಪೇರು ಅನುಕೂಲ ಇತ್ತು ಪರ್ವ ಕೊರ್ಪೇರು ಅಂಚೆ ಪುರ ನಡೆದೊಂದುಂಟು ಅವು ಅಕ್ಕ ಪಂಡ ಎಂಕುಲು ಸಾಮಾನ್ಯದಲ್ಲಿ ಹೊರಗೆ ಒತ್ತಡ ಪಾತ್ರ ಶಕ್ತಿ ಅನುಸಾರ ಅಕ್ಕಲೆ ಕೊರ್ಪಿನಿ ದೇವರೇ ಅಕ್ಕಲೆ ಶಕ್ತಿ ಹೊರಡು ಇಂಚಿನ ಮಲ್ಪಗ ಅಂದ ಕೆಲವರು ಪನ್ನೊಂದು ಇಂಚಿನ ಸೇವೆ ಮಲ್ಪಲೆ ಪರ್ವ ಮಲ್ಪಲೆ ಎಂಗ್ಲೆಲ್ಲ ಆಗ್ತದೆ ಅಂಚ ಪಣ್ಪೇರು ಕೆಲವರು ಹೂ ಕೊರ್ಪೇರು ಕೆಲವರು ಸೀರೆ ಕೊರ್ಪೇರು ಅಂಚಿನ ಪುರ
ವಿಶ್ವಡೆ ಪ್ರಖ್ಯಾತ ತೀರ್ಥಕ್ಷೇತ್ರಡು ಒಂಜಿ ನೆಲ್ಲಿ ತೀರ್ಥ ಸೋಮನಾಥ ದೇವಾಲಯ ಗುಹಾಲಯ ವಿಶ್ವಡೆ ಪ್ರಖ್ಯಾತ ತೀರ್ಥಕ್ಷೇತ್ರಡು ಒಂಜಿ ಇಂಚಿತ್ತಿನ ತೀರ್ಥಕ್ಷೇತ್ರ ಒಂಜಿ ಹಳ್ಳಿದ ಮರ್ಗಿಲ್ಡಿ ಇತ್ತಿನೆಟ್ಟಾತ್ರ ಬೆಳವಣಿಗೆಗೆ ಪಂಡ ಭಕ್ತರಿಗೆ ಬರಿಯರೆ ಕಷ್ಟ ಉತ್ಪತ್ತಿ ಕಷ್ಟ ಬಡವೇರು ಉಪ್ಪುನಂಚಿತ್ತಿನ ಊರು ಇಂಚಿತ್ತಿನ ಕ್ಷೇತ್ರ ರಡ್ಡನೆ ಕುಡಂಜಿ ನನ್ನ ಮಸ್ತ್ ಬ್ರಹ್ಮಕಲಶ ಆತಂಡು ಬ್ರಹ್ಮಕಲಶಗೂ ತಯಾರಾವನುಂಡು ದೈವಳ್ನಲ ದೇವೇರ್ನಲ ದೈವಳ್ನಲ ತಯಾರಾವನುಂಡು ಈ ಬಗೆಟ್ ದಾದ ಬೇಲೆ ಪುರ ಆವನುಂಡು ದಾದ ಪಂಡ್ಪರೆ మన క్షేత్ర ಎಂಕ್ಲು ಒಂಜಿ 2 ವರ್ಷ ಆತನೆ ಶುರು ಮಾಡ್ತದೆ ಕೆಲವು ಪುರ ಬದಲಾವಣೆ ಕೆಲವು ನಮ್ಮದು ಒಳ್ಳೆ ಜಾಗ ಪುರ ಇಕ್ಕಟ್ಟು ಪುರ ಇರ್ತದೆ ನಟೆ ಅಂಚ ಪುರ ಅವಿನ ಆಫೀಸ್ ರೂಮ್ ಐತೊಳಿರ್ತದೆ ಅಂಚ ಆಯ್ತು ದಾದ ಪಂಡ ಓವಾನ್ಲ ಬೇಲೆ ಜಪ್ಪಡ ಆಯ್ತು ಆರ್ಥಿಕ ವ್ಯವಸ್ಥೆ ಗಟ್ಟಿ ಅವು ಇಜ್ಜಂಗೆ ಓಲ ಮಲ್ಪರ ಆಪದಿ ಅಂಚ ಎಂಕಲ್ನ ಕಮಿಟಿ ದಾಖಲೆ ಎಂಕಲ್ ಅಧ್ಯಕ್ಷರು ವೆಂಕಟರಾಜ್ ಭಟ್ಟಂದು ಆರೆನ್ನ ಪಪ್ಪ ಸುಬ್ರಾಯ ಭಟ್ರೊಟ್ಟಿಗೆ ಇತ್ತಿನಾರು ಕಷ್ಟ ನಷ್ಟ ಪೂರ ಆರೆನ್ನ ಪಪ್ಪನೊಟ್ಟಿಗೆ ಬೆರಿಸಾಯ ಇತ್ತಿನಾರು ಅಂಚ ಆ ರೀತಿ ಅಧ್ಯಕ್ಷರಾಗಲಿಲ್ಲ ಅಂಚ ಆರ್ನೊಂಜಿ ಕಲ್ಪನೆ ಪೊರ್ಲು ಮಲ್ಪೋಡು ಉಂಟು ಅಂಚೈತೆ ಊರ್ದ ಪರ ಊರ್ದ ಹಾಕೊಂಡು ಪುರ ಪಾತಿಯದ್ದು ಬರ್ತದೆ ಒಂದೊಂದು ಹಂತಡು ಒಂದೊಂದು ಬೇಲೆ ನಿಂತು ಮಲ್ತೊಂದಿಲ್ಲ ಐತೆ ಮಲ್ತು ಸಾಧಾರಣ ಒಂದು ಕೋಟಿ 75 ಲಕ್ಷ ರೂಪಾಯಿದ ಬೇಲೆ ಆತನಂತೆ ಸಾಧಾರಣ ಪೂರ ಮೇಯ್ನ್ ಒಂದು ಹಾಲ್ ಇತ್ತು ಅಂಗನನ್ನು ಮಲ್ಲ ಮಲ್ತ ಸುತ್ತ ಪೌಳಿ ಮಲ್ತ ಐಬಕ್ಕೆ ಒಂದು ಭೋಜನ ಶಾಲೆ ಐಬಕ್ಕೆ ಐಕೊಂದು ಭೋಜನ ಮಲ್ಪರ ಶಾಲೆ ಭೋಜನ ಒಂದು ಕಿಚನ್ ಅಡುಗೆ ಕೋಣೆ ಐಬಕ್ಕೆ 5 ಬಿಟ್ಟು ಒಂದು ಮಲ್ಲ ಹಾಲ್ ಐಬಕ್ಕೆ ಒಂದು ಮಾಡು ಒಂದು ಮಲ್ಲ ಮಲ್ತ ಊರದ ಪಾಪದ ಕ್ಲೆಗದಲ್ಲ ಮದುವೆ ಮಸರಿ ಆಪುಂಡ ದಾದ ಬಣ್ಣ ಎಂಗ್ಲ ಒಂದು ಉದ್ದೇಶನೇ ಉಂಟು ಮತ್ತೆ ದಾದ ಬಣ್ಣ ಒಂದು ಹಾಲ್ ಬಂದಾಗ ಆಯ್ತು ಆತು ಬಾಡಿಗೆ ಈತು ಬಾಡಿ ಎಂಕ್ಲೆ ಅವು ಎಂಕ್ಲೆ ಕಾರ್ಯಕ್ರಮ ಬರೋದು ಪೊರ್ಲುಡು ಹೆಂಗೆ ಸುಧಾರ್ತು ಕೊಡ್ಪ ಅವು ಈತು ಆಪುಂಡು ಪ್ರಶ್ನೆ ಇದ್ದೆ ಎಂಕ್ಲೆ ಅವು ಎಪ್ಪಲ್ಲ ಫಂಡ್ ಬ್ಯಾಂಕ್ಲು ಇಂತ ಬತ್ತದು ಎಂಕ್ಲೆ ಸುರುತ ಮತ್ತೆ ಫ್ರೀ ಮಾಲ್ ಪಡೋದೇ ಉಳ್ಳೆ ಏರ್ನೆಲ್ಲ ಬತ್ತಂದ ಏರ್ನೆಲ್ಲ ಮಾಡಿ ಬತ್ತಂದ ಐತೆ ಎಂಗ್ಲ ಹಾಲ್ ಕಟ್ಟಿ ಮತ್ತೆ ನಾವು ಪೊರ್ಲುಡು ಫ್ರೀ ಎಂಕಲ್ಲ ಖರ್ಚಿಗೆ ಅಕಲ ಖರ್ಚು ಮಾತ್ರ ಫ್ರೀ ಯಾವುದು ಅಂಚ ಒಂದು ಉದ್ದೇಶ ಮತ್ತೆ ಎಂಕಲ್ಲ ಉಂಟು ದಯಮಂಡ ಮುಲ್ ಬೋರ್ನದು ಈ ಪರವೋಡು ಪುರ ಇದೇ ಒಂದು ಪಾರ್ಕಿಂಗ್ ಸಮಸ್ಯೆ ಪುರ ಉಂಟು ಎಂಕ್ಲೆ ಒಬ್ಬರು ದೇವರ ದಾಲೇಜ್ ಮಿತ್ರ ಬೋರ್ನ ಜಾಗ ಉಂಟು ಪ್ರಕೃತಿ ರಮಣೀಯ ತಾಣ ಉಂಟು ಅಂತ ವಿಷಯದಾದ ಪಂಡ ಎಂಕ್ಲೆಗೆ ಜನಕಲ ಸಂಪರ್ಕನೇ ಕಮ್ಮಿ ಅವು ಏನೇನು ದೂರನಲ್ಲಿ ಏನು ಪಂಡ್ಪುಜಿ ದಯಮಂಡ ರಾಜಕೀಯವಾದ್ಲೇ ಮಸ್ತ್ ಜನ ಪದೊಂದ ಪೂರ ಮಲ್ದ ಅಂಡ ಜನಸಂಖ್ಯೆ ಬರ್ರೆ ಮೂಲಭೂತ ವ್ಯವಸ್ಥೆ ಪೂರ ಇದ್ವಿ ಬಸ್ ಬರೋದು ಸುಮಾರು ವರ್ಷದಿಂದ ಪ್ರಯತ್ನ ಮಾತೆಲ್ಲ ಪಂಡ್ತೀರ ಒಂದು ಮಂತೀರ ಆಯ್ತು ಅದಕ್ಕೆ ಹೋಗ್ಬೋದು ಫೋನಾಗ ಎಂಟ್ಲಿ ದಾದ ಪಂಡ ಐತೆ ಸಾಮಾನ್ಯ ಜನ ಕುಳಿತ ಇತ್ತದ ಕಾಲ ಮಾತಿರಲ್ಲ ಒಂದು 2 ವೀಲರ್ ಅಂತ ಉಂಟು ಅಂಡ ಕೆಲವರು ಬಸ್ಡೇ ಬರ್ಪನಕ್ಲು ಪೂರ ಬಸ್ ಇತ್ತನ ಮಾತ್ರ ಬರ್ವೇರತ್ತಂದ್ರೆ ಖರ್ಚು ಮತ್ತೊಂದು ಬರ್ಪಿನ ಪರಿಸ್ಥಿತಿ ಎಂಕ್ಲೆ ಮೇಯ್ನ್ ದಾದ ಪಂಡ ಮೂಲಿತ ರಸ್ತೆ ಪೂರ ಆತಂದು ದೇವರದ ಅಡಿತೆ ಪೊರ್ಲು ರಸ್ತೆ ಮಾತ ಕಡೆಗೆ ಆಪನ ರಸ್ತೆ ಉಂಟು ವೆಹಿಕಲ್ ಸಮಸ್ಯೆ ಇದ್ದಿ ಐಬಕ್ಕ ಪ್ರಚಾರ ಎಂಕಲ್ಲ ಮಟ್ಟಿಗೆ ಗೋರ್ನಾಥ್ ಪ್ರಚಾರ ಮಲ್ದ ಅವು ಯಾವ ಜಿಂದೆ ಅಂಕಲಿ ತೋಜುಡು ಆಂಡ ಪರ ಊರ್ದ ಪೂರ ಬತ್ತಿನ ಕುಳಿತೆ ದುಮ್ಮು ಬೈದಿನ ಪೂರ ಸಹಕಾರ ಡೈತೆ ಒಂದು ಪೂರ ಪೊರ್ಲು ಆಪಿನಿ ಬೇಲೆ ಪುರ ದಯಪಂಡ ಅಕ್ಲೆಗಿಲ್ಲ ಒಂದು ಕ್ಷೇತ್ರ ಬೆಳಗೋಡು ಉದ್ದೇಶ ಬೊಕ್ಕ ಒಂದು ದಾದ ಪಂಡ ಐತೆ ಎಂಗ್ಲ ಗುಹಾಲಯ ಮೇಯ್ನ್ ಎಂಕ್ಲೆ ಒಂದೇನು ಇಂಚನೆ ಅಕ್ಕಳು ಕೆಲವರನ್ನ ಅಭಿಪ್ರಾಯ ಅವು ಎಂಕ್ಲೆಲ್ಲ ಉಂಡು ದಯಪಂಡ ಒಂದು ಮಲ್ಲ ಮಲ್ತ 25 ಬಿಲ್ಡಿಂಗ್ ಕಟ್ಟಿದ ಪುರ ಉಂಡ ಅವರ ಬಲ್ಲಿ ಪ್ರಶಾಂತ ವಾತಾವರಣವಾದ ಬತ್ತಿನ ಅಕ್ಕೊಂದು ಪೊರ್ಲು ತೀರ್ಥನ ಇದು ಬತ್ತದು ಆಯ್ತು ಒಂದು ಪ್ರಸಾದ ಆಯ್ತು ಪುಣ್ಯ ಅಕ್ಲೆ ತಿಕ್ಕೋಡು ಆಚೆ ಉಂಡ ಆಯ್ತು ಕೆಲವು ಕಟ್ಟುಪಾಡು ಮಾತ್ರ ಉಂಡೆ ಅದು ಗುಹೆ ವಲಯ ಬೋಡಂಡ ಕಟ್ಟುಪಾಡು ಅವು ಒಂದು ಕೆರೆ ಮೂಲೊಂದು ಕೆರೆ ಉಂಡು ಗುಹೆ ತಲೆ ಬೋಡಂಡ ಕೆರೆಟ್ ಪೋದು ಚಂಡಿಡು ಬೋಡು ಅವು ಆಂಜೋಲೆಗೆ ಹೊಂಡು ಅಥವಾ ಬೈರಸ ತುಂಬ ಕೊಂಜೋಳು ಚೂಡಿದಾರ ಸಾರಿ ಇಟ್ಕೋವಾರ ಹೋದು ಬೀದು ಮುಳು ಜಾಬಾಲಿ ಸನ್ನಿಧಾನ ಅನ್ನೊಂದು ಅವಳು ಬೋದು ಪ್ರಾರ್ಥನೆ ಮಾಡ್ತಿದ್ದೆ ಎಂಕ್ಲವರಿಗೆ ಗೈಡ್ ಉಳ್ಳೇದು ಆಗ್ಲೇ ತಂದು ಬೋಟೆ ಒಳ್ಳೆ ಪೋದು ಬತ್ತಿ ಬೊಕ್ಕ ಉಳಾಯಿ ಪೋದಾನ ಉಳಾಯಿಡು ಉಳಾಯಿ ಶಿವಲಿಂಗ ಉಂಟು ಶಿವಲಿಂಗ ಬೋದು ಕೈ ಮುಗಿದು ಬರ್ತೀನಿ ಕೆರೆ ಕೆರೆಟ್ ಒಂಜಿ ಕೆರೆಟ್ ಮುರುಕುದು ಬರ್ತೀನಿ ಶಿವಲಿಂಗ ಅಂತ ನೀರು ತೀರ್ತು ಬರ್ತೀನಿ ಐಬೊಕ್ಕ ಜಾಬಾಲಿ ಋಷಿಕುಲು ತಪಸ್ಸು ಮಾಡಿದ ಜಾಗ ಉಂಟು ಅವಳು ಒಂಜಿ ಪೋದು ಕೈ ಮುಗಿದು ಬರ್ತೀನಿ ಐಬೊಕ್ಕ ಉಲಾಯಿದ ಮೃತ್ತಿಗೆ ಕೊಡ್ಪೇಂಡು ಉಲಾಯಿದ ಮೃತ್ತಿಗೆ ಬಂದ ಮಲ್ಲ ಮೆಡಿಸಿನ್ ಅವು ಒಂಜಿ ಒಲಯ ಪೋನೆಗೆ ಒಂಜಿ ದರ ಉಂಟು ಎಂಕಲ್ಲ 100 ರೂಪಾಯಿ ದೆತೊನುವ ಐಕ್ ಒಂಜಿ ಪೂಜೆ ಮಾಡ್ತಿದ್ದು ಆ ಒಲಯದ ಮೃತ್ತಿಗೆಯನ್ನು ಪ್ರಸಾದ ರೂಪದ ಅಕ್ಲೆ ಭಕ್ತರನ್ನ ಅಕ್ಲೆ ಕೊಡ್ಪ ಆ ಪ್ರಸಾದ ಬಂದ ಈ ಚರ್ಮ ವ್ಯಾಧಿಗೆ ಮಾಡ್ತೇವೆ ನಂಬಿಕೆ ಬೋರ್ಡ್ ಇದೆ ನಂಬಿಕೆ ಬೋರ್ಡ್ ಇತ್ತಿಂದ ಅದು ಏತೋ ಜನ ಎಂಗ್ಲೆ ಅವು ಆ ಪ್ರಸಾದಕ್ಕೆ ತಂದು ಗುಣಾತ್ಮಗಳು ಏತೋ ಜನ ಬೈದಿಲ್ಲ ಬರೋದೇ ಒಳ್ಳೆಯದು ಅಂಚ ವಿಷಯ ಅಂಡ್ ಅವು ಐಕ್ ಆಜ್ ತಿಂಗಳ ಐಕುಂಡು ಎಂಕಲ್ಲ ತುಲಾಕಾವೇರಿ ಸಂಕ್ರಮಣ ಅದು ಮೇಷ ಸಂಕ್ರಮಣ ಅಂತ ಐಕ್ ಒಲಯ ಪೋರೆ ತೀರ್ಥ ಸ್ನಾನಕ್ಕೆ ಅವಕಾಶ ಐ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಪೋರೆ ಮಧ್ಯಾಹ್ನದ ದೇವರನ್ನ ಪೂಜೆ ಆಗಿ ಕೂಡಲೇ
ಬಾಕಿಲ್ ಬಾಕಿಲ್ ಬಾರ ಅವು ದುಂಬು ದಿಂಚಿ ಸಂಪ್ರದಾಯ ಅವು. ಸಂಪ್ರದಾಯ ಅದು ಸಂಪ್ರದಾಯ ಕಾಂಡ ಹಿಡಿದು ಮಧ್ಯಾಹ್ನವರೆ ಮುಟ್ಟ ಮಾತ್ರ ತೀರ್ಥ ಸ್ನಾನ ಮಧ್ಯಾಹ್ನ ಮುಟ್ಟ 12:30 12:45 ಮುಟ್ಟ ಮಾತ್ರ ಅಂದ್ ಪೂಜಾ ಬೊಕ್ಕ ಪೋರೆಜ್ಜಿ ಇಲ್ಲದ ಬೋಪಿನ ಗೈಡ್ ಉಳ್ಳೇರು ಅರ್ನ ಮುಖಾಂತರನೇ ಪೋವಡು ನಕಲಾತಿಗೆ ಗುಡ್ ಪೂಜೆ ರಮಪುರ ಉಂಡು ಅಂಚ ಆ ಟೈಮ್ ಬತ್ತಿನಕ್ಲಿಗೆ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಎಂಗ್ಲ ಏರ್ತೀರ್ದು ಬಂದ ಎಂಗ್ಲಿ ಪುರ ಒಂದು ಏರ್ಲ ಕೊರಿಯರ್ಡ ಉಂಡತ್ತಂದ್ರೆ ಎಂಗ್ಲಿ ಕಡ್ಡಾಯ ಅಂದ್ ಎಂಗ್ಲೆಜ್ಜಿ ಎಂಗ್ಲೆ ಮಲ್ಪೊಡು ಎಂಗ್ಲೆ ಪುರ ಐಕಿ ಬೋಡಿನಕ್ಕು ಪುರ ಅನ್ನದಾನಕ್ಕೆ ಪುರ ಬರ್ಪೆ ಬತ್ತಿನಕ್ಲು ಆರಿ ದಾರಾಯ ಪುರ ಪುರೊಂದಿಪ್ಪೇರೆ ಅಂಚ ಒಂದು ನಡತೊಂದುಂಡು ಅವೇ ಬೊಕ್ಕ 6 ತಿಂಗಳು ಎಂಗ್ಲೆ ಸಮಸ್ಯೆ 6 ತಿಂಗಳು ಜನಸಂಖ್ಯೆ ಬರ್ಪುಜಿ ತೀರ್ಥಸ್ಥಾನ ಅಜ್ಜಿ ಅಂಚ ಎಂಗ್ಲೆ ಔಷಯ ಅಂತಂದ್ರೆ ಎಂಗ್ಲೆ ದೂರದ ಜನಕ್ಕೂ ಬರ್ಪಿಲಕ್ಕ ಎಂಗ್ಲೆ ಗಾವಡು ಎಂಗ್ಲು ಪಂಪಿನಿ ಮುಲಿತೆ ಹಾಲಾಂಡ್ ಕೆರೆ ಅಂಚ ಅಂದಿತ್ತು ದೂರ ಕೆರೆ ಇತ್ತಕ್ಕೆ ಹೊರವರ ಬರ್ತೈತೆ ಬ್ಯಾಂಗ್ಳೂರ್ನಾಕು ಪುರ ಬರ್ಪೇರು ಬರ್ತಿರ ಅಗ್ಲ ವ್ಯವಸ್ಥೆ ಮಾಡ್ತಾರೆ ರೂಮ್ ಮಿನಿ ಕೊರ್ಪ ಎಲ್ಲೇ ಮಟ್ಟದ ರೂಮ್ ಪುರ ಉಂಡೆಂಗಿಲ್ಲ ಕೊರ್ಪ ಅನ್ನ ವಾಸ್ತವ್ಯ ಅಗ್ಲು ಬತ್ತು ಇದು ಪೋಪೇರು ಅಂಚ ಬ್ಯಾಂಗ್ಳೂರ್ಗೆ ಮಸ್ತ್ ಜನ ಬರ್ತಾರೆ ಬ್ಯಾಂಗ್ಳೂರ್ಗೆ ಅಂಚ ಪುರ ಇತ್ತೆ ಸದ್ಯೋಗಿತ್ತೆ ಎಲ್ಲ ಡಿಸೆಂಬರ್ ತಿಂಗಳು ಬ್ರಹ್ಮಕಲಶ ಮಲ್ಪನ ಮಾತೆಲ್ಲ ಸೇರೊಂದು ಜೀರ್ಣೋದ್ಧಾರ ಸಮಿತಿ ಉಂಟು ಕಾಲೇಜ್ ಸಮಿತಿ ಜೀರ್ಣೋದ್ಧಾರ ಸಮಿತಿ ಊರ್ದ ಬರ ಊರ್ದ ಪುರ ಸೇರಿದೊಂದು ಮೀಟಿಂಗ್ ಮಲ್ತ ತೀರ್ಮಾನ ಮಲ್ದ 25 ಡಿಸೆಂಬರ್ 25ನೇ ತಾರೀಕು ದೇವರಿಗೆ ಒಂದು ಬ್ರಹ್ಮಕಲಶ ಅಂದೆ ಐದು ಕೆಲವು ಎಂಕಲು ಯೋಚನೆ ಮಲ್ದಿನ ಕೆಲಸಲು ಪುರ ಅವರೊಂದುಂಡು ಭಕ್ತರನ್ನ ಕೈಟ ಅವೊಂದುಂಡು ಎಂಕಲು ಮಲ್ಪ ದೇವರಿಗೆ ಮಲ್ಪವನು ಎಂಕಲ್ ದಾತೆ ಅಂಚ ಒಂಜಿ ಕಲ್ಪನೆ ಲಾಯಕಡೆ ಒಂಜಿ ಪೊರ್ಲುಡೊಂದು ದೇವರಿಗೆ ಒಂಜಿ ಬ್ರಹ್ಮಕಲಶ ದೇವರಿಗೆ ದೈವಲೆಗೆ ಪೂರ ಪೊರ್ಲುಡು ಕೆಲಸ ಅವಡೊಂದು ತೀರ್ಮಾನ ಮಲ್ದ ಅಂಚ ಆ ದಿಷ್ಟಿದಿತ್ತೆ ಕೆಲಸ ಪುರ ಆವೊಂದುಂಡು ವೀಕ್ಷಕ ಬಂಧುಳೆ ಕುಳುದಿ ಪಟ್ಟ ದೇವರಿಗನ್ನಂಡ ನಡತಿ ಪಟ್ಟ ದೈವಳೆಗೆ ಕ್ಷೇತ್ರಪಾಲೆ ಅರಸು ಉಳ್ಳಾಯೆ ಪೀಳ್ಚಂಡಿ ಪರಿವಾರ ಶಕ್ತಿಲು ಈ ಕ್ಷೇತ್ರಡು ಭಾರಿ ಕಾರ್ಣಿಕಡು ಕಾತೊಂದು ಬರೋದಿಲ್ಲ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯದ ಬಗೆಟ್ಟು ಕ್ಷೇತ್ರಪಾಲೆ ಬಕ ಪರಿವಾರ ಸತ್ಯೋಳ್ನ ಕಾರ್ಣಿಕದ ಬಗೆಟ್ಟು ಕಟ್ಟು ಪರಂಪರೆದ ಬಗೆಟ್ಟು ಭಾರಿ ಪೊರ್ಲು ಪ್ರಸನ್ನ ಭಟ್ರೆ ನಂಗೆ ತೆರಿಪೈರ್ ಮಾತ ವೀಕ್ಷಕ ಬಂಧುಳ ಚರ್ಮ ವ್ಯಾಧಿಗೆ ಮರ್ದಾಯಿನಂಚಿತ್ತಿನ ಸಿಖ್ ಸಂಕಟ ಗಿಡಪನ ತಾಕತ್ತಿತ್ತಿನಂಚಿತ್ತನ ತೀರ್ಥ ಸ್ನಾನ ಜಗತ್ತಿಡೆ ಪ್ರಖ್ಯಾತ ತೀರ್ಥಕ್ಷೇತ್ರದೊಂಜಿ ಇಂಚಿತ್ತಿನ ಪವಿತ್ರ ಕ್ಷೇತ್ರ ನಿಖಲ್ ಮಾತಿರಲ ಬೆಲೆ ಡಿಸೆಂಬರ್ 25 ತಾರೀಕಿದ ಪಗ ಬ್ರಹ್ಮಕಲಶೋತ್ಸವದ ಸಡಗರ ಸಂಭ್ರಮಾಚರಣೆ ಉಂಡು ಸೋಮನಾಥ ದೇವಿರ್ನ ಉಳ್ಳಾಯೆ ಕ್ಷೇತ್ರಪಾಲನ ಅಪ್ಪೆ ಪಿಲ್ಚಂಡಿನ ಪರಿವಾರ ಶಕ್ತಿಲ್ನ ಅನುಗ್ರಹ ನಿಖಲೆಗೆ ಮಾತಿರಗ್ಲಿಪ್ಪಡೆ ಪ್ರಸನ್ನ ಭಟ್ರಿಗೆ ಕೊಡರ ಸ್ವಲ್ಪ ಮಾಮಲ್ಲ ಕಾರಣಿಕದ ದಿವ್ಯ ಸನ್ನಿಧಾನ ಸೋಮನಾಥೇಶ್ವರನ ದೇವರನ್ನ ನಡಿಟ್ಟು ಅರಸು ಉಳ್ಳಾಯೇ ಕ್ಷೇತ್ರಪಾಲೆ ಆದ ಮೆರೆಪುನಂಚಿತ್ತಿನ ಪುಣ್ಯಕ್ಷೇತ್ರ ಜಗತ್ತದ ಕಣ್ಣಾದ ಕಾಪುನಂಚಿತ್ತಿನ ಪಿಲ್ಚಂಡಿ ದೈವ ಎತ್ತರದ ಗಿರಿಟು ಕುಲ್ಲೊಂದು ಕಾಪುನಂಚಿತ್ತನ ಕ್ಷೇತ್ರ ಅಧರ್ಮಡು ಪೋಪುನಕ್ಲೇನು ಧರ್ಮದ ತಾದಿ ಕಣಪುನಂಚಿತ್ತಿನ ಪುಣ್ಯಕ್ಷೇತ್ರ ಜಗತ್ತದ ತೀರ್ಥಕ್ಷೇತ್ರಲೆಡು ಒಂಜಿ ಕ್ಷೇತ್ರ ನೆಲ್ಲಿತೀರ್ಥ ಗುಹಾಲಯ ಸೋಮನಾಥೇಶ್ವರ ದಿವ್ಯ ಸನ್ನಿಧಾನಡು ನಮ್ಮ ಬತ್ತದ ಕ್ಷೇತ್ರದ ಪೂರ ದೈವದೇವರನ್ನ ಚಿತ್ರೀಕರಣ ಮಲ್ತನಲ್ಲಿ ಕಾಂಡು ಜಗತ್ತಿಗೆತ್ತವನಂಚಿತ್ತನ ಕೆಲಸಗು ಪಜ್ಜದಿತ್ತ ಪೂರ ಕ್ಷೇತ್ರದ ಪೊಲಬಲಿನ ತೆರಿಯ ಸರಿಯಾದ ತೂಲೆ ಪುಣ್ಯಕ್ಷೇತ್ರಡು ನಂಕು ಆನಿದ ಕಾಲುಡು ಮಾವೇರಿ ಗಂಗೆ ಮೀದು ಬತ್ತನಂಚಿತ್ತಿನ ಅರಸು ಉಳ್ಳಾಯ ಪರಿವಾರ ಶಕ್ತಿಲು ಅಂತರಂಗದ ಕಟ್ಟೆಡ ಬತ್ತು ಕುಳ್ಳುವೇರು ಕೊಂಪದಾವುದ ಅಂತರಂಗದ ಕಟ್ಟೆಡು ಅವಳ ಅನಗ ಕಿನ್ನಿ ಮಜಲಡು ಭೂಮಿ ಬಿಡಿಯದ ಉಂಡಾದ ಬತ್ತನಂಚೊತ್ತನ ಶಕ್ತಿ ಬಂಟೆ ಬಲವಂಡಿ ಒಂದೇ ಉಳ್ಳಾಯನ ಲೆತುಂಪೋದು ತಾನು ಬೊಟ್ಟುಡುಂತದು ಬೊಟ್ಟಿ ಉಳ್ಳಾಯ ಆದು ಪೆರಾರ ಕ್ಷೇತ್ರಡು ಭಾರಿ ಕಾರ್ಣಿಕೊಡು ಮೆರೆಪೆರು ಜಗತ್ತದ 4 ಧರ್ಮಪೀಠಡು ಒಂಜಿ ಧರ್ಮಪೀಠ ಪೆರಾರ ಕ್ಷೇತ್ರ ಮೂಡಾಯಿ ಧರ್ಮಸ್ಥಳ ಪಡ್ಡಾಯಿ ಪೆರಾರ ಕ್ಷೇತ್ರ ಬಡಕಾಯಿ ಮಾರ್ನಕಟ್ಟೆ ತೆನ್ಕಾಯಿ ನಂಗೆ ಕಾರ್ಣಿಕೊಡು ಮೆರೆಪುನಂಚಿತ್ತಿನ ನಡಿಯೇರು ದಯ್ಯಂಗುಳಿಪ್ಪುನಂಚಿತ್ತಿನ ಕಾಣತ್ತೋರು ಈ ಮೂಜಿ ಕ್ಷೇತ್ರದ ಪರಕ್ಕೆ ಪೆರಡಾಪುನು ಪೆರದ ಪರಕ್ಕೆ ಅಡೆಗೆ ಆಪುಜಿ ಆತ ಕಾರ್ಣಿಕದ ಕ್ಷೇತ್ರ ವಾಗ್ದೋಷ ನಿವಾರಣೆ ಮಲ್ಪುನ ಆದಿ ಕ್ಷೇತ್ರ ಆ ಕ್ಷೇತ್ರಗೂ ಉಳ್ಳಾಯ ಪೋತುನಂಚಿತ್ತು ನಡೆಯುತ್ತಂಡ ಅಂತರಂಗದ ಕಟ್ಟಿಡು ಕಾರ್ಣಿಕೊಡು ಮೆರೆಪುನ ಉಳ್ಳಾಯಿಗೆ ದೇವರಿತ್ತಂಡ ಸೋಮನಾಥ ದೇವರು
ಅಂಚಿತ್ತಿನ ಕಾರಣಿಕದ ಸೋಮನಾಥ ದೇವಿಯರ್ನ ತೀರ್ಥಕ್ಷೇತ್ರದ ನಡೆಟು ನಮೂಲ ನಂಗೆ ರೋಮಾಂಚನ ಆಪುಂಡು. ನಂಗೆ ಬತ್ತಿನಂಚಿತ್ತನ ಮಾತ ಭಕ್ತರ್ನ ಸೀಕ್ ಸಂಕಟನು ದೂರ ಮಲ್ಪುನಂಚಿತ್ತನ ಪುಣ್ಯಕ್ಷೇತ್ರ ಒಂದು. ಅಂಚಿತ್ತಿನ ದೇವರನ್ನು ಉಳ್ಳಾಯ ಭೇಟಿಯಾದ ಬಣಪೇರು ಲೋಕೋನು ಪೂರ ಕಾತೊಂದು ಬಲೆ ಯಾನ್ಲ ಉಲ್ಲೆ ಇರ್ನೊಟ್ಟಿಗೆ ಇರೆಗೆ ಕುಲ್ದಿ ಪಟ್ಟಂದಂಡೆ ಇಂಕ ನಡತಿಪಟ್ಟ ಇರು ಗುಂಡೊಡಾಲೆ ಯಾನ್ ಮಾಡುಡಾಪೆ ಪಣಪುನಂಚಿತ್ತಿನ ಉಳ್ಳಾಯನ ದಿವ್ಯ ಸನ್ನಿಧಾನ ಪೂರ ಕ್ಷೇತ್ರದ ಪೊಲಬಲಿನಂತುಯ್ಯ. ಕಾರಣೀಕದ ಕ್ಷೇತ್ರುಡು ಜಾಬಾಲಿ ಮಹರ್ಷಿಲು ತಪಸ್ಸು ಮಲ್ತಿನ ಜಾಗೆ. ಪೆರಾರ ಕ್ಷೇತ್ರದ ಧರ್ಮಪೀಠನು ಅಲಂಕಾರ ಮಲ್ತಿನಂಚೆತ್ತನ ಪವಿತ್ರ ಪಾಣಿಯಾಯನಂಚೆತ್ತನ ಪೆಜತ್ತಾಯಿರು ಕುಲ್ಲುನ ಕಟ್ಟೆ ಒಂದು. ಪೆಜತ್ತಾಯಿರು ಕುಲ್ಲುನ ಕಟ್ಟೆ ಅಂಚಿತ್ತಿನ ಆ ಪೆರಾರ ಕ್ಷೇತ್ರ ಸೋಮನಾಥ ದೇವರನ ಈ ದಿವ್ಯ ಸನ್ನಿಧಾನ ಪರಮ ಪವಿತ್ರ ಸನ್ನಿಧಾನ. ಮುಲ್ತಮಾತ ಕ್ಷೇತ್ರದ ದೈವಳ್ನ ಪೊಲಬುನ ತೆರೆಯೊಂಡ. ಕ್ಷೇತ್ರದ ದುಂಬುದ ಮುಕ್ತೇಶ್ವರನ ಮಗೆ ಕ್ಷೇತ್ರದ ಸಮಿತಿದ ಸದಸ್ಯರಿಡ ಕ್ಷೇತ್ರದ ಕಥೆನ ತೆರೆಯೊಂಡ ಅರ್ಚಕರನ್ನ ಕುಲುಳ್ಳೇರು. ಮುಲ್ತ ಕ್ಷೇತ್ರದ ಸೋಮನಾಥನ ಅಂಚನೆ ಕ್ಷೇತ್ರಪಾಲೆ ಅರಸು ಉಳ್ಳಾಯನ ಅಪ್ಪೆ ಪೀಳ್ಚಂಡಿನ ಪರಿವಾರ ಶಕ್ತಿಲ್ನ ಅನುಗ್ರಹ ನಂಗೆ ಮಾತೆರೆಗ್ಲಿಪ್ಪಡು. ಮಾತೆರ್ಲ ಜೀವಮಾನುಡು ನರಮಾನಿ ಆದ ಪುಟ್ಟಿ ಬೊಕ್ಕೋ ಈ ಪುಣ್ಯಕ್ಷೇತ್ರಗ ಬರಡು ಮುಲ್ತ ಕಾರಣಿಕದ ಗಂಧ ಪ್ರಸಾದ ದೆತನಡು ಸತ್ಯುಳ್ಳ ಅನುಗ್ರಹ ಪಾತ್ರ ಅವಡು. ಮಾತೆರ್ಲ ಬರೇ ಪೆರಾರ ಕ್ಷೇತ್ರಗ ಬರ್ಪುನ ಕುಲ್ಲ ಇಡೆ ಬತ್ತ ಭೇಟಿ ಕೊರಡು. ತುಳುನಾಡದ ಮಾತ ದೇವದೈವಸ್ಥಾನಕ್ಕೆ ಪೋಪನ ಕುಲ್ಲ ಈ ಪುಣ್ಯಕ್ಷೇತ್ರಗ ಬರಡು ಪಣದ ಪಂಡದು ಕ್ಷೇತ್ರದ ಸರ್ವಶಕ್ತಿಲ್ನ ಅನುಗ್ರಹ ನಿಕ್ಲೆಗೆ ಮಾತೆರೆಗ್ಲಿಪ್ಪಡೆ. ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಖಲ್ನ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದೆ ಒಂದಲ್ಲೇ ಮಾತೆರೆಗ್ಲ ಸ್ವಲ್ಪ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್.